ಹರೇ ಕೃಷ್ಣ, ಶುಭ ದಿನ ಮಾತಾಡಗಿಲ್ಲ. ಬಿತ್ತೆ ಮಧ್ಯಾಹ್ನ ಮನಸ್ಸು ಮಂತೋಂದಿಲ್ಲ, ಮನಸ್ಸು ತುರೆಲ್ಲ ಮುಖ ಅವರದ್ದು ಬಿತ್ತಿಲ್ಲ. ಉಣು ಒಂದಿಲ್ಲ, ಬಡ ಒಂದಿತ್ತು ಜೋರು ಅಂಚ ಬೊರಿದು ಬತ್ತು ಉಣು ಒಂದಿಲ್ಲ. ನಾ ಬರೆದು ಬಿತ್ತು ಮೂರನೇ ಶನಿವಾರ ತರಕಾರಿಗೆ ಬೈದಿತ್ತೇರು ಅಪ್ಪಾಗ ಎತ್ತಿದ್ದಿತ್ತೇನೆ ಅಂಚ ಇನ್ನಿ ಕಜಿ ಮಲ್ತೊಂದಿಲ್ಲ. ಕೃಷ್ಣೆ ಮನಸ್ಸು ಮನ್ಪುಲ ಪಂಡ ಸೀದಾ ಹೋಗಿ ತಕ್ಕನಡೆ ಪೋತೆ. ನಾನು ಅಡೆಗೆ ಒನಸ್ಕೊಂಡು ಪಂಡ ಅಡೆಗೆ ಒನಸ್ಕೊಂಡು ಗುಂಡೆ ಮೇಲೆ ಪಚ್ಚು ನಾಡೆ ಇತ್ತು. ಅಡೆಗೆ ಒಣಸ್ಕೊಳಪ್ಪನ ಮುಳು ಇತ್ತು, ಮುಳು ಒಣಸ್ಕೊಳಪ್ಪನ ಯೋಗಿ ತಕ್ಕನ ಇಲ್ಲಾಡೆ ಪಂದ ಮಸ್ತ್ ದಿನ ಅಂಡಾಯಿ ಕೋಡೆವರ ಪೋತಿತ್ತೆ ಅಂಚ ಇನಿ ಪೋತೆ. ನಾನು ಅಡೆ ಒಣಸ್ಪತ್ತಂಬೋಳು ಒಂದುವೇ ಅಂಡ ಬಚ್ಚು ದೊಂಬು ಒಂಜು ದೊಂಬತ್ತಿನ ಅವೆಂಚಿನ ಶೆಕೆಪ್ಪ ಮುಳು ಮಸ್ತ್ ಶೆಕೆ. ಒಂದು ನನ್ನ ಯೋಗಿ ತಕ್ಕನ ಪೋದು ವ್ಲಾಗ್ ಮನ್ಪೆ ಕೃಷ್ಣ ವನಸ್ಪತಂ ಪೋಡತಾ ಅಂಚ ಓಕೆನಾ. ಬರೆದು ಬಿತ್ತು ಇಷ್ಟ ಎಂಕು ಅಪಾಗ ಒಂದು ಟೈಮ್ ಕಾನ ಒಂದಿತ್ತರು ಕಾಕಾನ ಒಂದಿಜ್ಜಂಡು ಮುರಾಣಿದೆ ತೊಂಡೆ ಮಸ್ತ್ ಕನಪೆರ ಜಮ್ ಕಾಳ್ಪುರ ನಿಲ್ಲ ಬರ್ಪೆರ ಆಂಡದೆ ತೊಂಡು ಲಾಯ್ಕ ಪುರೆಲ್ಲ ಬರೆದು ಬಿತ್ತಲ. ಮನ್ನ ಚಕ್ಕ ಪುತ್ತೂರು ಪಿದಾಡ್ದಿರು ಅರಮಗಕ್ಕಿನಿ ಸನ್ಮಾನ ಉಂಡು ಮಲ್ಲಾಯಕ್ ವಿವೇಕಾನಂದಡು ಮಾರ್ಕ್ಸ್ ದೆತ್ತೇನೆ ಆಯನ ನನ್ನ ಪಿದಾಡ್ದು ಮದಿಮಯನ ಎನ್ನ ಮಗೆಲ್ಲ ಉಲ್ಲೇ ಉಲ್ಲೆ ಕಾಂಡೆ ಪೋತ್ನಾಯಿ ಬತ್ತವರ ಮೊಬೈಲ್ ಕೇಂಡೆ ఒక ಪೋಯೆ ಪತೊಂದತ್ತೇನಾ ಇಜ್ಜೋಡ ಹನೀನ ದಾಳಿಂಬೆ ದೇವರೆ ದಿತ್ತೇನಾ ಏನು ಪತ್ತೊಂಬತ್ತಿ ಸೀದಾ ಯೋಗಿ ತಕ್ಕ ನಡೆ ಪೋಯ್ತು ಬತ್ತೀರಿ ಯೋಗಿ ತಕ್ಕ ದೊಂಬು ಮಾರ್ಯಾರ ಅದ ದೊಂಬುಡ ಆಡೆ ಬಿಟ್ಟ ಸ್ಕೂಟಿ ಪಾರಲ್ಲ. ಕೃಷ್ಣ ಬೋಪನ ಪುತ್ತೂರುಗು ಮದಿಮೈ ಪಿದಾಡಿ ಬಲ್ಲ ಆಯ್ಬೊಕ್ಕ ಬಿಡ್ಪೇನ ಪಾಂದೆ. ಬ್ಲೌಸ್ ಬಾಯ್ ಬಾಯ್. ನಿನ್ನ ಮಗಕ್ಕೆ ಕಣ್ಣಿದ್ದ ಈತ ತೆಲ್ತದಿಲ್ಲ ಮಾರಯ್ಯ. ನಾ ವಿಡಿಯೋ ಅನ್ಪರೆ ನಾವು ಅಮ್ಮಡ ಬೊಕ್ಕ ಎಲ್ಲ ನಿನಕ್ಕೆ ಜೋಕ್ಲು ಪುರ ಬೊಕ್ಕ ವಿಡಿಯೋ ತೋಜವಲ್ಲ ಯೂಟ್ಯೂಬ್ ತೂರ ಇಂಕ ಸನ್ಮಾನ ಮಲ್ತಿದ್ದೇರೆ ನಿಕ್ಲೆಗ್ ಲಂಚನೆ ಆವಡುಂದು. ಅಂದ ಅವೇ ಬನ್ನಿ ಯಾರ್ಡ ವಿಡಿಯೋ ಅನ್ಪೇರೆ ಪನ್ನೆಂದು ಎಜಿನ ನಿನ್ನ ಫ್ರೆಂಡ್ಸ್ ನಕ್ಲೆಡ ಎರಡು ಅಂಡ ಪನ್. ಹಾ ಬಾಯ್. ನನ್ನ ಹೊಟ್ಟೆಗುಂಬೆ ಆ ವಾರಕ್ಕೆ ಸರಿ. ಹಾ ಬಾಯ್ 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 ತಿಂಡಿಗಣ್ಣ ಬಾಯ್. ಅಲ್ಲ ಯೋಗಿ ತಾಂಟಿರಿಲ್ಲಡೆ ಪೋಡಿಗೆ ನೀ ಕುಂದು ಬೇಲೆ ಆ ಇಲ್ದು ಇಲ್ಲಡೆ ಇಲ್ಲದ ಇಲ್ಲಡೆ ಕಾಂಡ ಪೊತ್ತನೆ ಬತ್ತಾನೆ ಇಲ್ಲಾಗ ಆ ಚೊಂಗಿ ಕುಂಡು ಪೂರ ಖಾಲಿ ನನ್ನ ಪಪ್ಪಡ ತರಕಾರಿ ಇಜ್ಜಿಯಾ ಓಡೆ ಸಿಟ್ ಔಟ್ ಅಡಿ ತೋರಿಸಿದ ವರಲಕ್ಷ್ಮಿ ಪೂಜೆ ಇತ್ತಲತ್ತ ತೂಲೆಗೆ ತೂವರ ತೀರ್ಜಿ ಫುಲ್ ಕ್ಲೀನ್ ಮನ್ಕೊಡು ಇಜ್ಜಿ ಪುಣ್ಯಾತ್ಮ. ಕೃಷ್ಣ ತುಂಬ ದಿನಗಳ ನಂತರ ಕೃಷ್ಣ ಯೋಗಿತಕ್ಕನ ಮನೆಗೆ. ನೇ ಈರೆನ್ಲ ಕೇನ್ವೇರು, ಜೋಕ್ಲೆನ್ಲ ಕೇನ್ವೇರು, ಜೋಕುಲ್ಲ ಇಜ್ಜೇರು ಅಕ್ಲ ಎನ್ನುವೇರು ಯೋಗಿತಕ್ಕಾಗ್ಲ ಶ್ರುತಿ ಅಕ್ಕಾಗ್ಲ ಕೋಪ ತೋಜೋಡು ಚಂದ. ಹ್ಮ್ ಯೋಗಿತಕ್ಕನವರ ತೂವಲ್ಲೆ ತೂಪುನಕ್ಲೆ ಏತು ಜನಕ್ಕೆ ಎನ್ನ ಯೋಗಿತಕ್ಕ ಇಜ್ಜಾರ, ಯೋಗಿತಕ್ಕ ಇಜ್ಜಾರ ಜೋಕ್ ಅವು ಯೂಟ್ಯೂಬ್ ಆರು ಬೇಲೆ ಇಪ್ಪನಾಗ ಇತ್ತಿರತ್ತ ದಿನಾಲ ಇತ್ತ ಇಜ್ಜರತ್ತ ಇತ್ತ ಇಜ್ಜರತ್ತ ಅಂಚಕೇನು ಇರು ದಾನೆ ವೈದ್ಯರು ಅಕ್ಲೆ. ಹಾ ಯೋಗಿತಕ್ಕನ ಮಾಮಿ ಅಂಚೆ ಯೋಗಿತಕ್ಕ ಬಿಸಿ ಬರ್ಪುಜೇರು ಬೇಲೆಗಿತ್ತೆ ಅರೆ ಹುಷಾರಿಜ್ಜಿ ಅಂಚ ಯೋಗಿತಕ್ಕ ಎಂಕ್ಲೆ ಯೋಗಿತಕ್ಕ ಕೋಪ ಆತ ಯೋಗಿತಕ್ಕ ಅಂಜು ತಿಂಗಳ ಪಾತ್ರ ಅಂದಿತ್ತು ನಿಕ್ಲಿಗೋಸ್ಕರ ಪಾತ್ರ ಬತ್ತಿನ ಅರೇಡ ಪಾತ್ರ ನಿಜ ನಿಕ್ಲಿ ಅದ ಕೃಷ್ಣ ಕೋಪ. ಕೃಷ್ಣ ಅಂತೂ ಏತ್ ಸಮಯ ಅಂడి ಕೃಷ್ಣ ಬರಂದೆ ಏತ್ ಜನ ಉಳ್ಳರಿಂದ ಪನ್ನ ಪೋಯಿನ. ಕುಡಂಬುರ ಜ್ವರ ಸರ್ಪ್ರೈಸ್ ಚೂರು ಕಾಂಟು ಪೂರ ಗೀಚ್ ವಾಳಂದಿನ ಕಾಂಪರಿ ಲೆಕ್ಕ. ಒಂಜಿ ಬಾಯ್ ಜನ ಪೂವಪ್ಪ ಅಮ್ಮ ಲಕ್ಕ ಹೋಯ್ತು ನೆರ್ಪೆಡ್ತಿರು ಪೂವಪ್ಪಣ್ಣ ಮುಲ್ ಕೃಷ್ಣ ಪೂಜೆ. ಹಾ ಲಾಸ್ಟ್ ಬೊಕ್ಕ ಬಡ್ಚಿ ಬೊಕ್ಕ ಬಡ್ಚಿ ಸತ್ಯ ಬಡ್ಚಿ ನಾನು ಒಂಜಿ ಬಾಯ್. ಕೃಷ್ಣಾಗ ಬರೆಪ್ಪ ಒಂದುಲ್ಲೆ ಉದಸ್ಸಿನ ಒಂದುಂಡಿಗೆ ಕೃಷ್ಣಾಗ ಉದಸ್ಸಿನ ಆತ ಉಂಟು ಪಾಡ್ರ ಬೈ ತುಕ ಅಂಚ ಮನ್ಪೆರ ಬಲ್ಲಿ ಮಿಸ್ ನೆರ್ಪೆರ್ ಬಾಬಾ ಶೋಕ್ ಮಂತ್ ಬರೆಲೆ ಜೋಕ್ಲೆ ಒಂಜಿ ಬರೆಪುನವೇ ಮಲ್ಲ ಬೇಲೆ ಕುಂಬೆನ ವನಸು ಕೊರ್ಪುನಲ್ಲ ಬರೆಪ್ಪ ಅವನಲ್ಲ ಒಂದು ರಡ್ಡು ಮಲ್ಪನಾಗ ಉಂಡತ್ತೆ ಎನ್ನ ಜೀವ ಪೋಪುಂಡು ಎನ್ನ ಬೈಟ್ ಪನೊಂದು ಬರೆಲೆ ರು ಜಿನ ರು ఆయన ಕೂಲಿ ಈತ ಬೊಲ್ದಿಜ್ಜಾವ ಆಯ್ ಕೂಲಿ ದೆಕ್ಕುಜ ఆయన ಕೂಲಿ ಕಪ್ಪು ಕಪ್ಪು ಉಂಡು ನೆಟ್ಟು ಬೊಲ್ದು ತೋಜನತ ಅತ ಈತಕ್ ಬೊಲ್ದಿಜ್ಜತ ನಿನ್ನ ಕೂಲಿ ಉಂಡಾ ಈತ ಬೊಲ್ದು ಇಜ್ಜಿ ಕೂಲಿ ದೆಕ್ಕುಜ ಈ ಗಲೇಜಿ ಕೂಲಿ ದೆಕ್ಕುಜ ದಾದಾ ಈ ಕೂಲಿ ದೆಕ್ಕುಜ ಗಲೇಜತ ಎನ್ನ ಎನ್ನದಿಲ್ಲ. ಛೀ ರು ಒಂಜಿ ಪೇಜ್ ಉಂಡು ಬರಾರ ಅವು ಚೂರು ರಾಂಗ್ ಆದಿತ್ತಂಡ್ರು ಬರಕ್ ನಾನು ವರಸದು ಕೂಡ ಬರಪ್ಪ ಅವನಿಲ್ಲ ಅಂಚ ಗೀಟ್ ಪಾಡ್ಯರ ಬಲ್ಲಿ ಪಣ್ಣತ್ತ ಅವು ನರಕ್ నుండి ಅಶೋಕ್ ಗೀಟ್ ಪಾಡ ಶೇಪ್ ಪೋಪುಂಡು ಯಾನಂತ ಬರಪ್ಪದ ಕೃಷ್ಣಗ ಇತ್ತ ಮಾಮಿ ಅಂತ ಬರಪ್ಪ ಅವನಿಲ್ಲ ಯಾನಾರೆ ಕಷಾಯ ಬರ ಬತ್ತೆ ಲೇಟ್ ಅಂಡ ರೇಪಲ್ಲ 4 ಗಂಟೆ ಬರ್ತೇನೆ ನ್ಯಾಯ ಬರಪ್ಪ ಅವನಿತ್ತೆ ತಂತ ಚೂರು ಲೇಟ್ ಅಂಡ್ ಪಚ್ಚುನಕ್ಲ ನಲ್ಲ ವೈದಿದ್ದೀರಿ ಸನ್ಮಾನ ವಿಡಿಯೋ ಮನ್ಪ್ಲಾವಂತೆ ಆಯ್ತು ಅನ್ಪೇರು ಪಾಪ ವನ ಚಕ್ಕ ವನ ಸ್ಮಲ್ ತಿಳ್ಕೊಚ್ಚಿರು ದಡ್ಡ ಹನೀಗ ಕಟ್ಟಿದ್ದಿನ ತರೆಕ್ ಬಲ್ಲ ಬಲ್ಲ ಬರ್ಸ ಬರೋದುಂಟು ಬಲ್ಲ ఆయన ತರೆಕ್ ಮುಂಡ ಸೇರಿ ದೊಡ್ಡ ಕಟ್ಟಿನಾನ ಬಲ ಹೆಚ್ಚು ಬಲ ಕೋಲನ ನಿನ್ನ ಬರ್ಸ ಬರ್ತೇನೆ ಬಲ್ಲ ಜೋರು ಬಲ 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 ಬೇಗ ಬಲ್ಲ ಬರ್ಸ ಬತ್ತುಂಡು ನಮ್ಮ ಬೈಕ್ ಇಪ್ಪಡವು ಚೂರು ಕುರೆ ಪಾಡೈತೆ ಬಲ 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 ಬಲ್ಲ ಕೃಷ್ಣ ಅಂದು ಜ್ವರ ಬರ್ಪುಂಡು ಬಲ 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 ಬೇಗ ಕೃಷ್ಣ ಬರ್ಸ ಬರೋದುಂಡು ಬಲ ಕೃಷ್ಣ ಬಲ ವಿಚಿತ್ರ ಬರ್ಸ ತೋಟದುಲೈ ಬರ್ಸ ಬರೋದುಂಡು ನೆಟೆ ಬರ್ಸ ಬರಂದಿಜ್ಜಿ ನಮ್ಮ ಈ ಕೋಡೆ ಪಂಡತ್ತ ಏಯ್ ಬರ್ಸ ಅಲ್ಲಿ ಅಂಚ ಬರ್ಪುಜಿ ನಿತ್ತೆ ತುಲ ಅವಳು ಬರ್ಸ ಬರೋದುಂಡು ಮೂಲು ಬರ್ಸ ಬರೋದಿಜ್ಜಿ ಓಲು ಇತ್ತು ಬಚ್ಚಿನ ಎಕ್ಕಡೆ ಬರೋದಿಜ್ಜಂಡು ಪ್ರಜ್ಜು ನಮ್ಮ ಬೈದಿಜ್ಜ ನನ್ ನನ್ಲ ಅಂಚ ಮೂಲೆ ಉಲ್ಲೆ ಪ್ರಜ್ಜು ಬಲ ಬಾಲೆ ಇಂಚಿ ಬಲ. ಯಾನಿಜಿನ ವಿಡಿಯೋನು ಮಿಸ್ ಕಡ್ಪುಡ್ವೆ ನೆನ್ನು ಈ ಬರ್ಸ ಬನ್ನಾಗ ನೆನೆ ಒಂಜಿ ಓಲ್ ಬರೋದುಂಡಾತ ಪಂತೊಂದುಂಡು ಮಿಸ್ ಕಡ್ಪುಡು ಅಂತ ಈ ವಿಡಿಯೋನು ನೆರ್ಪೇರ್ ನಿಕ್ ಹಾ ಅಂದು ಬಲ ಹಾ ಸೀದಾ ಪೋಯಿನ ಇಲ್ಲ ಬೂರ್ದು ಐತೆ ಬಲ ಅವು ಇಪ್ಪಾಡು ಬಲ ನಾನು ಕಲ್ಕೊಡಾಕಿ ಮಾಮ ನಮ್ಮ ಇಲ್ಲಲ್ಪುರ ಫ್ಲಾಗ್ ಪಾಡ್ದ ಮನೆ ಮನೆಯಲ್ಲಿ ತ್ರಿರಂಗ ಧ್ವಜ ಅಂದ್ರೆ ಧ್ವಜನ ಪ್ರಜ್ವನಕ್ಲ ಮಿತ್ತುಂಡು ಮುಖ ಹನಿಡ ತೋಜಾರ ಅನ್ನೋದು ಏ ಬೂರ್ವ ಬಾಲೆ ಬಲ ಮಲ್ತೆನ್ನ ವೀಡಿಯೋನು ಅವು ಪಕ್ಕಡೆ ಮಗ ಎನ್ನ ಕುಜ್ಜಾಲ್ಪುರ ತುಲ ಎಡ್ಡೆ ಕಾತಿಂಡು ಹನಿ ಬೈದು ಜಾಲ್ ಹನಿ ಓಟುಲಡು ಮಸಾಲೆ ದೋಸೆ ತಿನ್ನೊಂದುಲ್ಲ ಅಲ್ಲಿ ಶೂ ದೆತ್ತೊಂಡ್ರ ಗೊತ್ತಾರ ನಮ್ಮುಲ್ತುಲ ಇಂಕ್ಲು ಮೂಲೆ ತೂಕ ಸನ್ಮಾನ ಎಂಚ ಮಲ್ತಿರಂದು ಸನ್ಮಾನ ಪ್ರಜ್ಜುಗು ಪಜ್ಜುಗೊಂಜಿ ಫೈಲ್ ಫೈಲ್ ತಿಕ್ಕೊಂಡು ನಿಂದು ಎಲ್ಲಿಯ ಬಾಲೆ ಬುಲ್ತೊಂದಿತ್ತು ನಮ್ಮ ತಿಂಡಿ ಕೊನತ್ತಿಜ್ಜೆ ಎಂಕ್ ಅಮ್ಮ ತಿಂಡಿ ಕೊನತ್ತಿಜ್ಜಿ ಕೃಷ್ಣರ್ದಿಲ್ಲ ಕಡೆ ಮಾರಯ್ಯ ಈ ದಾಂಡಿ ಪಕ್ಕನೆ ಕೃಷ್ಣ ಕೂಡ ಬುಲ್ತು ಜಾನ್ ಕೋಡೆ ಬುಡ್ಕ ಎಂಕಲ ಕರಿಯುಲ್ಲೆ ಮೂಲು ಬೊಕ್ಕ ಪನ್ಪೆರ್ ಯೋಗಿ ತಕ್ಕನ ಜೋಕ್ಲು ಒಲ್ಲೆರುಂದು ಜೋಕ್ಲನ್ನ ಆಡೊಂದು ಯಾನು ಪೋಂಡ ಇಡೀ ದಿನ ಜೋಕ್ಲನ ಪಿರಾವಡೆ ಇಪ್ಪೊಡಾವು ಅತ ಕರಿಯ ಕರಿಯ ಅತ ಕರಿಯ ದಾದ ಅಮ್ಮಗ್ ದಾದ ಪನುಡು ಯಾನು ಪೋಪೆ ಈ ಬಲ ನಿಂಗ್ ಬೇಲೆ ಉಂಟು ಮಾರಯ್ಯ ನಮ್ಮ ಒಂದು ಕೆಜಿದ ನಮ್ಮ ಟೀ ಶರ್ಟ್ ಕೆಜಿದ ಟೀ ಶರ್ಟ್ ಪ್ರಜ್ಜು ಬಾಲೆ ಪ್ರಜ್ಜು ಬಾಲೆ ಚಡ್ಡಿಲ್ಲ ಅವು ಜಿಮ್ ಜಿಮ್ ದಾಕ್ಲು ನಿಕ್ಕು ಸೂಟ್ ಆಪು ಕೊರ್ಪೆ ಕೊರ್ಪೆ ನಿಕ್ಕು ಸೂಟ್ ಆಪು ನೆರ್ಪೆ ಪಚ್ಚುಗ್ ನೆರಿಯರ ಗೊತ್ತುಂಡು ನೀ ಪಚ್ಚು ಗೊಚ್ಚತ ಕೋಪ ಬತ್ತು ನೆಂಚ ಅನ್ಪೆಂದು ಆ ಕೋಪ ಬರ್ಪುಂಡು ಪಚ್ಚುಗು ಗೊತ್ತುಂಡಾ ಸನ್ಮಾನ ಡೆಂಚಲ್ ಎತ್ತೆರ ಪಚ್ಚುಂದಿಲ್ ಎತ್ತೆರ ಪ್ರಾಣಿ ತಿಂದಿಲ್ ಎತ್ತೆರ Prani, son of Pavindra. Come stage take your file and go ಅತ್ತೇನಾ He secured 554 out of 600. ಏತ್ mark 554. Hmm. That's much. So, ಪೊರ್ತಾಂಡ್ ಬೇಲೆ ಉಂಡು ಎನ್ನ ಮಗೆ ಒಂಜಿ ಬುಡ್ಪುನಾಲ ಈ ಎಂಕದ ಈಗ ನೆನಪುನ ಅಮ್ಮ ಅಮ್ಮ ಪಂಡ ಅಂದ ನೆನಪಿಜ್ಜಿ ಮಾರಯ್ಯ ಇಕ್ಲ ಇಲ್ಲದ ಬಾವುಟ ತಿಕ್ಕದಾರ ಮಕ್ಕಳ ಬಾವುಟ ಚುಲೆ ವಿತ್ತುಂಡು ಪಚ್ಚುಲೆ ತಾನೆ ನಾಲ ಇಂದ ಕಮ್ ಕಮ್ ನೀನೆ ಹೊಸ ಶೂ ಬರ್ತೇನೆ ಹನಿ ಐನು ಪಾಡ್ದು ಅಲ್ತೊಂದಿಲ್ಲ ಅಲ್ಲಿ ನೀಯರ ನೀನು ಬನ್ನಾಗ ಲೇಟ್ ಆಂಡ ಪಂಡ ಪುತ್ತೂರು ಪೋದಿದ್ದರಕ್ಲು ಸೋಮವಾರ ಇಂಡಿಪೆಂಡೆನ್ಸ್ ಕಂಪಲ್ಸರಿ ಶೂ ಪಾಡ್ರ ಅಂಚ ಕೊಂಡ್ರ ಪೋದಿತ್ತೇರು ಆಲ್ ಅನಗ ಅನಗನ ಪೊಪ್ಪ ಬೇರೆ ಕುಡ್ಲಕ್ ಪೋದು ಪುರ್ಸತ್ತಿಜ್ಜ ಅಂಚ ಅಕ್ಲೆ ಪಾರೈತೆ ನಮ್ಮನೆಲ್ಲೇ ತೊಂಬೋದಿತ್ತೇರು ತವ್ವೆ ಶೂ ಪಾಡೊಂದು ಅನಿಪುಣನೆ ಬೇಲೆ ಎಲ್ಲ ಪುರ್ಕಟ್ಟದ ಕೃಷ್ಣನಂಚ ಮನ್ಪಾಲು ಅನಿ ಪೋ ಮೀ ಲೇಟ್ ಆಪುಂಡತ ಆಂಡ ಕೃಷ್ಣನ ತಿಂದದು ಎಂಕ್ಲ ಟಿವಿ ಕೂಡ ಸರಿ ಇಜ್ಜಿ ತುಲೆ ಎಂಕ್ಲ ಟಿವಿ ಎಲ್ಲಿ ತಿಂತು ನಂಚ ಗೊಂಬೆನ್ ಪೂರ ತಿರ್ತದಿತ್ತೆ ಇನಿ ಕತ್ತಲೆಗ್ ಎಲ್ಲಿ ಬನ್ನಾಗ ಬೇರೆಗ ಏನು ಹಾಕ್ಯಾರ ಎಲ್ಲಿನ ಅಂಚ. ಕೂಡ ಎಲ್ಲಿ ಹಾಳು ಮಲ್ತಾನೆ ಟಿವಿನ ಮಿಡ್ಲೊಂಜಿ ಗೆರೆ ಮಾತ್ರ ತೋಜುನ ಬೊಕ ದಾಲೆಜ್ಜಿ ಅನ್ನ ಒರೆಸ್ ಹೊಡಿತುಂಡು ಎಲ್ಲ ಫುಲ್ ಕ್ಲೀನಿಂಗ್ ಉಂಡೇನೆ ಎಲ್ಲ ಎಲ್ಲ ಫುಲ್ ಕ್ಲೀನಿಂಗ್ ಡೇ ಸಂಡೇ. ಎಲ್ಲ ಪೂರ ಬೇಲೆನೋರ ಮುಗಿಪೋಡು. ಬಲ್ಲ ಹನಿನ ಗುಜ್ಜಿರಿ ತುಲೆ ಏತ್ ಪುಸ್ತಕ ಇತ್ತಿನ ಪುಸ್ತಕ ಅವುಲುಂಡು. ಹನಿ ಎಲ್ಲ ಕಾಂಡ ಅವೇ ಬೇಲೆ ನಿಕ್. ಹಾ ಹಾ, ಲೇಟ್ ಮನ್ಪವೆ. Krishna Krishna Hare Krishna Krishna Hare Krishna Krishna.